ಯೇಸು ದೇವರನ ನಾಮಡು ಮಾತೆರೆಗ್ಲ ಉಡಲದಂಚಿನ ಸೊಮ್ಮೆಲು. ಅಯ್ಯೋ ಕಪಟಿಲಾಯಿ ಶಾಸ್ತ್ರಿಲೆ ಪರಿಸಾಯರೆ ನಿಖಲು ಪುದೀನ ಮೆತ್ತೆ ಸಬ್ಬಸಿಗೆ ಸೊಪ್ಪು ಜೀರ್ದಲ್ಲಿಡೆ ಪತ್ತೆಡು ಒಂಜಿ ಪಾಲು ಕೊರ್ಪರು ಸರಿ ಆಂಡ ನ್ಯಾಯ ಕಟ್ಟಡು ಮರ್ಯಾದಡುಪ್ಪುನ ನ್ಯಾಯನುಲ್ಲ ಕಣಿಕರನುಲ್ಲ ನಂಬಿಕೆಲ್ಲ ಬುಡ್ದು ಬುಡಿಯರು ಒಂದೇನು ಮಲ್ಪೊಡು ದಾಡಿದಿತ್ತುಂಡು ಅವೆಲ್ಲ ಬುಡಿಯರ ಬಲ್ಲಿ ಸಾದಿ ತೋಜಾವನ ಕುರುಡೆರೆ ನಿಖಲು ಉಮಿಲು ಗಾಲಿಗುಲ್ಲ ಒಂಟೆ ದಿಂಗು ನಾಕಲ್ಲ. ಅಯ್ಯೋ ಕಪಟಿಲಾಯಿ ಶಾಸ್ತ್ರಿಲೆ ಪರಿಸಯರೆ ನಿಖಲು ಚೊಂಬು ಪಾತ್ರೆ ಬಟ್ಟಲನ್ನು ಪಿದಾಡಿದು ಸೂಕ್ಷ್ಮ ದೆಕ್ಕುವರು ಆಂಡ ಉಲಾಡಿದು ಕಲೆಂಗು ಪತ್ತಿದನವು ದುರಾಸೆಡ್ಲ ಸುಲಿಗೆಡ್ಲ ದಿಂಜಿನವು ಆದುಪ್ಪುಂಡು. ಕುರುಡೆ ಆದುಪ್ಪು ಪರಿಸಾಯ ದುಂಬುತ ಚೊಂಬು ಪಾತ್ರೆ ಬಟ್ಟಲ್ದ ಉಲಾಯ್ದನು ದೆಕ್ಕಲ ಅಪಗ ಪಿದಾಯ್ದಲವು ಮಿಂಚುಂಡು. ಆಮೇನ್. ಪ್ರಿಯರೇ, ಇನ್ನಿತ ಪ್ರವಚನಡು ದೇವೇರು ಪವಿತ್ರಾತ್ಮ ಮುಖಾಂತರ ಎಂಕ್ಲೆಗ್ ಪವಿತ್ರ ಜೀವನ ಪಂಡ ನಿಜವಾದ ಕ್ರೈಸ್ತ ವಿಶ್ವಾಸಿನ ಜೀವನ ಎಂಚ ಉಪ್ಪೊಡೊಂದು ಪನ್ನೊಂದುಲ್ಲೇರು ಬೊಕ್ಕ ಈ ಮಾತ ಧರ್ಮಡು ಇತ್ತಿನ ಜನಕಲ ಲೆಕ್ಕ ಜೀವನ ಮಲ್ಪೆರೆ ಪಲ್ಲಿಂದು ಎಂಕ್ಲೆಗ್ ತೆರಿಪಾಂದುಲ್ಲೇರು. ಪ್ರಿಯರೇ, ಎಂಕ್ಲು ಕ್ರೈಸ್ತಂದು ಪನ್ಪ ಬೊಕ್ಕ ಪ್ರತಿದಿನಲ್ಲ ಬೊಕ್ಕ ಸಂಪ್ರದಾಯ ಪ್ರಕಾರ ಆಯ್ತಾರ ಚರ್ಚಿಗೆ ಬರ್ಪ ಬೊಕ್ಕ ಎಂಕ್ಲೆಗ್ ಧರ್ಮದ ಪಂಟಿನ ಮಾತ ಪ್ರಾರ್ಥನೆ ಎಲ್ಲ ಜಪಸಾರ ಪೂರ ಮಲ್ಪುವ ಅಂಡ ಯಾನು ಅವೇನು ಪೂರ ಮಲ್ತದು ನಿಜವಾದ ಏತು ಅನ್ಯ ಧರ್ಮ ನಕಲನ್ನು ಏಸುನ ಅಲ್ಪ ಲೆತ್ತೊಂದು ಬೈದೆ ನೆನ್ನೆತ್ತು ತೂಲೆ. ಪ್ರಿಯರೇ, ನಿಜವಾದ ಎಂಕಲು ಬೇತೆಗ್ಲೆಗ್ ಒಂಜಿ ಸತ್ಯದ ಪಂಡ ಏಸಿನಲ್ಪ ಲೆತ್ತೊಂದು ಬರ್ಪರೆ ಎಂಕಲೆಗ್ ಸಾಧ್ಯ ಆವೊಂದುಂಡ ಅಕ್ಲೆಗ್ ವಾರ ರೀತಿಡು ಎಂಕಲು ನಿಜವಾದ ಕ್ರಿಸ್ತ ಅಂದು ಎಂಕಲು ತೋಜ್ಪಾಂದುಲ್ಲ. ಇಂಚ ಪಣ್ಣಾಗ ಒಂಜಿ ಬೈಲದ ಒಂಜಿ ಎಂಕ್ ಅವು ಸಾಂಗ್ ಎಂಕ್ ನೆನಪಾವೊಂದುಂಡು. ಇತ್ತೆ ಸತ್ಯಾದ ಜೀವನ ಮಲ್ಪೊಂದು ಅವು ಪೂರ ಬುಡ್ತೆ ಆಂಡ ಎಂಕೊಂಜಿ ಮುಲು ನಿಕ್ಲುಂಡು ಪಟ್ಟೊನ್ಗಂದ ಆವೊಂದುಂಡು. ಅಲ್ಪ ಪೊರ್ಬುಲ್ ನಕಲ್ನ ಜೋಕುಲು ಪರ್ಪುಲು ನಕಲು ಪಂತೇರು ಪಂಡ ಒಂದು ಸತ್ಯನೇ ಎಂಕಲೆಗ್ ಅಕ್ಲೆಗ್ ಎಂಚಿನ ಮಾರ್ಗದರ್ಶನ ತೋಜ್ಪಾಂದುಲ್ಲ. ಎಂಕಲು ಕ್ರೈಸ್ತಂದ ಪನ್ಪ ಎಂಕಲ್ನ ವಾ ಪರ್ಬಗ್ ವಾ ಸಬರಮ್ಮಗ್ ಗಂಗಸರ ಇಜ್ಜಂಡೆ ಅಮಲ್ ಪದಾರ್ಥ ಉಪ್ಪಂದೆ ಎಂಕಲು ಆಚರಣೆ ಮಲ್ಪ ಪನ್ಲೆ. ಪ್ರಿಯರೇ, ಒಂಜಿ ಸಮಯಡ್ ಎಲ್ಲ ಅಂಚನೆ ಇತ್ತೆ ಎನ್ನ ಇತ್ತಿನ ಮಾತ ನೆರೆಕರೆಗ್ಲೆ ನಕ್ಲೆಗ್ ಈ ಪರ್ಬ ಬತ್ತಿನ ಪಗ ಅಕ್ಲೇನು ಲೆತ್ತದು ಎಕ್ಕಲ್ನ ಪಾರ್ಟಿ ಅವಂದಿತ್ತಿನ ಈ ಒಂಜಿ ಅಮಲ ಪದಾರ್ಥ ಬೊಕ್ಕ ಗಂಗಸರ ಒಟ್ಟಿಗೆನೆ ಪಂಡ ಅಕ್ಲೆಗ್ ಯಾನು ಎಂಕಲ್ನ ಪರ್ಬ ಕ್ರಿಸ್ಮಸ್ ಬೊಕ್ಕ ಈಸ್ಟರ್ ಬೊಕ್ಕ ಮಾತ ಪರ್ಬ ಉಪ್ಪುನಾಗ ಅಕ್ಲೆಗೆ ಯಾನು ತೋಚ್ಪೊಂದಿತ್ತಿನ ಇಂಚಿನನೆ ಗಂಗಸರ ಪೂರ ಪಟ್ಟದು ಅಪಂಡ ಯಾನು ವಾ ನಮ್ಮನೆದ ಕ್ರೈಸ್ತೆ ಇಜ್ಜಿ. ಪ್ರಿಯರೇ, ಉಂದಾತ್ತು ಎಂಕಲ್ನ ಕ್ರೈಸ್ತ ಜೀವನ ಅಂಡ ಏಸು ದೇವೇರು ಆ ಕ್ರೂಸುಡು ಸೈತದು ಎಂಕ ಕ್ಷಮೆ ಕೊಡ್ತೇರೆಂದು ಯಾನು ಇತ್ತೆ ವಿಶ್ವಾಸಡು ಯಾನು ಜೀವನ ಮಲ್ತೊಂದುಲ್ಲೆ. ಖಂಡಿತ ಅದು ಪ್ರಿಯರೇ, ಒಂದು ಎಂಕಲ್ನ ಬಾಹ್ಯ ಆಚರಣತ್ ಅವು ಏಪ ಎಂಕಲ್ನ ಉಲಾಯಿ ಉಪ್ಪುಂಡ ಅವೇ ಎಂಕ ಪಿದಾಯ ತೋಜ್ಪಾರ ಆಪುಂಡು. ಲೋಕೆರೆ ಬೆರೆತ ಆಜಿನ ಸಂದಿಡು
44, 45, 46 ಅಂಚನೆ ಅಲ್ಪ ಓದೊಂದು ಪೋಂಡ ಉಡಲಡು ದಾದ ಉಪ್ಪುಂಡ ಅವ್ವೆ ಪಿದಾಯಿ ತೋಜ್ಪಾಂಡುಂದು ಅಲ್ಪ ಹುಲ್ಲೆಕ್ಕ ಮಲ್ತದೇರು ಬೊಕ್ಕ ಉರಿಯೆ ಎಂಚಿನಾಯ ಪಂಡ ಆಯನ ಫಲ ತೂದೆ ಗೊತ್ತಾಪುಂಡು ಅಲ್ಪ ಉಲ್ಲೆಕ್ಕ ಮಲ್ತದೇರು. ಖಂಡಿತ ಅದು ಪ್ರಿಯರೇ, ಕ್ರಿಶ್ಚಿಯನ್ ಪಂಡ ಕ್ರೈಸ್ತ ಪಂಡ ಎಂಕಲ್ನ ಈ ಲೋಕದ ಅನ್ಯ ಧರ್ಮದಕ್ಕಲು ಅನ್ಯ ಜಾತಿದಕ್ಕಲು ಜೀವನ ಮಲ್ಪನಕ್ಕ ಅತ್ತು ಎಂಕಲು ನಿಜವಾದ ಕ್ರೈಸ್ತರ ಪಂಡ ಯೇಸು ದೇವರು ಆರು ಕೊರ್ತಿನ ವಾಕ್ಯದ ಲೆಕ್ಕ ಎಂಕ್ಲೆಗ್ ಜೀವಿಪಾದು ತೋಚ್ಪಾರೆ ಉಂಡು. ಬೊಕ್ಕ ಆರು ಎಂಕ್ಲೆಗ್ ಕೊರ್ತಿನ ಆ ಕುರುಸುನು ಆರ್ನ ಜೊತೆಗೆ ಎಂಕ್ಲೆಗ್ ನಡ್ತೊಂದು ಪೋಯರೆ ಉಂಡು. ಅಂಚನೆ ರೋಮೆರೆಗೆ ಬರೆತ 2ನೇ ಸಂಧಿ 22-21 ಪಿದೈಡ್ ಮಾತ್ರ ಯಹೂದ್ಯ ಆದುಪ್ಪುನಯೇ ಯಹೂದ್ಯ ಅತ್ತು. ಬೊಕ್ಕ ಪಿದಾಯಿ ಸರಿಡೋಡು ಮಾತ್ರ ಮಲ್ತಿತ್ತಿನ ಸುನ್ನತಿ ನಿಜಾಯತಿನ ಸುನ್ನತಿಲ ಅತ್ತು. ಆಂಡ ಉಲಾಯಿ ಯಹೂದ್ಯ ಆದುಪ್ಪುನಾಯನೇ ನಿಜ ಯಹೂದ್ಯ. ಬೊಕ್ಕ ಉಡಲಡು ಆಪಿನ ಸುನ್ನತಿಯೇ ಸುನ್ನತಿ. ಬೊಕ್ಕ ಈ ಕಾರ್ಯ ದೇವರೇ ಆತ್ಮನ ಬೆಲೆ ಅತ್ತಂದೆ ಬರೆತಿ ನ್ಯಾಯ ಕಟ್ಟಿದವು ಅತ್ತು. ಇಂಚೆತ್ತಿ ಸುನ್ನತಿ ಇತ್ತಿನಾಯಗ್ ಬರ್ಪಿ ಪುಗರಿಕೆ ದೇವರಿಡಿದೆ ಅತ್ತಂದೆ ನರಮಾಣಿಡಿದು ಬರ್ಪಿನವು ಅತ್ತು. ಪಂಡ ಪ್ರಿಯರೇ, ಎಂಕ್ಲು ಕ್ರೈಸ್ತ ಪಂಡು ಈ ಲೋಕದ ಮಾತ ಸಂಪ್ರದಾಯ ಮಲ್ತೊಂದುಲ್ಲ. ಬ್ಯಾಪ್ಟಿಸಮು ಅವು ಒಂದು 1000 ಉಂಡು. ಅಂಡ ಅವೊಂಜಿ ಸಂಪ್ರದಾಯ ಮಲ್ತೊಂದುಲ್ಲ ತಂದೆ ನಿಜವಾದ ಯೇಸು ದೇವರಿಗಾದ ಆರ್ನ ವಾಕ್ಯದ ಲೆಕ್ಕ ಎಂಕ್ಲು ಜೀವನ ಮಲ್ತೊಂದಿಜ್ಜ. ಪ್ರಿಯರೇ, ಎಂಕ್ಲೆಗ್ ಪ್ರತಿದಿನಲ್ಲ ವಾಕ್ಯನ ಕೇಳಲಂಗ ಎಂಕ್ಲೆಗ್ ಒಂಜಿ ದೇವರು ಅವಕಾಶ ಕೊರೊಂದುಲ್ಲೇರು. ಎಂಕಲ್ನ ಪಾಪದ ಕ್ಷಮೆ ಕೇಂದು ಪವಿತ್ರಾತ್ಮದ ಶಕ್ತಿಡು ಆರ್ನ ಬಲಟ್ ಎಂಕಲು ಪವಿತ್ರ ಜೀವನ ಮಲ್ಪರೆ ಎಂಕಲೆಗ್ ಕರೆ ಕೊಲ್ಲೊಂದುಲ್ಲೇರು. ಆಮೇನ್.